Tulunad ಬಂಧುಲೇ ನಮಸ್ಕಾರ. ಸೊಲ್ಮೆಲು. ಯಾನ್ ನಿಕಲ್ನ ಭಾನುಮತಿ ಶೆಟ್ಟಿ, ಜರ್ಮನಿಡ್ದು ಬಾನುನ ಕತೆ ಪತ್ತೊಂದು ಬೈದೆ ಭಾನುಮತಿ ಶೆಟ್ಟಿ ಕಿಚನ್ ಹಿಡ್ದು. ಯಾನ್ ಏಪಲ ಪನ್ಪೆ ನಿಕಲೆಗ್ ಒಂಜಿ ಐತರ್ದನಿ ಕತೆ ಪನ್ಪೆ ಪಂಡದ್ದು, ಅಂಜಿ ವಿಷಯಲ ಪನ್ಪೆ ಕೆಲವು ಸರ್ತಿ. ಅಂಚೆನೆ ಇನ್ನಿಲ ಯಾನ್ ಒಂಜಿ ಕತೆ ಬತ್ತೊಂದು ಬೈದೆ. ಪಂಡ ಕತೆ ಪಂಡ ಒಂಜಿ ಎಲ್ಯ ವಿಷಯ ಸಂಬಂಧ. ದುಂಬುಡ್ದಿಂಚಿನ ಯಾನ್ ಪನೊಂದು ಬೈದತ್ತ ನಿಕಲೆಗ್ ಸಂಬಂಧದ ವಿಷಯಡು. ಅಂಚೆನೆ ಅವು ಸಂಬಂಧ ಒಂದು ಸಂಬಂಧ ಪಂಡೊಂದು, ಅಂಚೆನೆ ಒಂದುಲ ಸಂಬಂಧದ ಉಲಾಯೆ ಪಂಡ ಒಂಜಿ ವಿಷಯ ಪಂಡ ವಿಶ್ವಾಸ, ನಂಬಿಕೆ, ಸಂಶಯ. ವಿಶ್ವಾಸ, ನಂಬಿಕೆ, ಸಂಶಯ. ನಮ್ಮ ದಾಂಪತ್ಯ ಜೀವನಡು ಎಂಚಿನ ಬೋಡು? ವಿಶ್ವಾಸ ಬೋಡು, ನಂಬಿಕೆ ಬೋಡು, ಸಂಶಯ ಜಾಗ ಇಜ್ಜಿ. ಅವೇ ವಿಷಯನ ಯಾನಿ ಇನಿ ನಿಕಲೆಗ್ ಪನ್ಪೆ. ಎಲ್ಯ ಮಟ್ಟಿಗೆ ಹೆಚ್ಚು ಪಾತೆರುಜಿ ಯಾನ್ ಇನಿ. ಯಾನ್ ಕೆಲವು ಸರ್ತಿ ಮಸ್ತ್ ಪಾತೆರುವೆ ಎಂಕ್ ಪುರ್ಸೊತ್ತು ಉಪ್ಪುನಗ. ಕೆಲವು ಸರ್ತಿ ಪುರ್ಸೊತ್ತು ಇಜ್ಜಿಡ ಯಾನ್ ಹೆಚ್ಚು ಪಾತೆರುಜಿ. ಯಾನ್ ಮತ್ತು ಕುಲ್ಲುವೆ, ಕುಲ್ಲುದು ನಿಕಲ್ಡ ಇತ್ತೆ ಆ ವಿಷಯ ಎಲ್ಯ ಮಟ್ಟಿಗೆ ಪಾತೆರುವೆ. ನಿಕಲೆಗ್ ಖುಷಿ ಆಪುಂಡು ಪಂದ್ ಎನ್ನುವೆ. ಎಂಕ್ ನಿಕಲ್ಡ ಪಾತೆರೆ ಮಸ್ತ್ ಖುಷಿ ಆಪುಂಡು. ಐಕತ್ರ ಯಾನ್ ಏಪಲ ಪನ್ಪಿನ ಲೆಕ್ಕನೆ ಐತಾರದಾನಿ ಮಲ್ಪೆ, ಅವು ಸೋಮವಾರದಾನಿ ಬರಾಡು, ಅಂಗಾರದಾನಿ ಬರಾಡು, ಆಂಡ ಐತಾರದಾನಿ ಕುಲ್ದು ಯಾನ್ ನಿಕಲೆಗ್ ಒಂಜಿ ಎಲ್ಯ ಕತೆ ಇಜ್ಜಿಡ ಒಂಜಿ ವಿಷಯನು ಏಪಲ ಪಾತೆರುವೆ ಯಾನ್. ನಿಕಲ್ನ ಮೋಕೆ ಎಂಕ್ ಏಪಲ ಉಪ್ಪಡು. ನಿಕಲ್ನ ಭಾನುಮತಿ, ಭಾನುಮತಿ ಶೆಟ್ಟಿ. ಭಾನುಮತಿ ಶೆಟ್ಟಿ ಕಿಚನ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. ಇನಿ ಯಾನ್ ಒಂಜಿ ಏಪಲ ಪನ್ಪೆ ಸಂಬಂಧ ಸಂಬಂಧ ಪಂಡದ್ದು ಅಂದ್. ಆ ಸಂಬಂಧೊಡ್ಲ ಒಂಜಿ ವಿಶ್ವಾಸ ಉಪ್ಪುಂಡು, ಒಂಜಿ ನಂಬಿಕೆ ಉಪ್ಪುಂಡು, ಬೊಕ್ಕ ಸಂಶಯ ಉಪ್ಪುಂಡು. ಸಂಶಯ ಇತ್ತುಂಡ ನಂಬಿಕೆ ಇಜ್ಜಿ, ವಿಶ್ವಾಸ ಇಜ್ಜಿ ಅಂದತ್ತೆ ನಿಕುಲೆ ಪರ್ಲೆ. ನಮ್ಮ ಪ್ರತಿ ಒಂಜೆಟ್ಟು ಸಂಶಯ ಮಲ್ತಂಡ ಹಾಂ ಪಂಡ ಉದಾಹರಣೆಗೆ ಪನ್ಪೆ ಯಾನ್, ಹಾಂ ಆಕುಲು ಎನ್ನನ್ನು ಮೋಕೆ ಮಲ್ಪೇರಾ ಇಜ್ಜ ಪಂಡ ಒಂಜಿ ಸಂಶಯ. ಪಂಡ ದಾಂಪತ್ಯ ಜೀವನೋಡು ಒಂಜಿ ಮಲ್ಲ ಸಂಶಯ, ಏನನ್ನು ಮೋಕೆ ಮಲ್ಪೇರೆ ಇಜ್ಜ ಪಂಡದು. ಪಂಡ ಸಂಶಯ ಪಂಡ ಒಂಜಿ ಖಂಡನೆ ಬಿಡಿದಿನ ಸಂಶಯ ಪನ್ಕ ಪಾತೆರ್ಗ ನಮ, ಖಂಡನೆ ಬಿಡಿದಿನ ವಿಶ್ವಾಸ ಪಾತೆರ್ಗ, ಖಂಡನೆ ಬಿಡಿದಿನ ನಂಬಿಕೆ ಪಾತೆರ್ಗ ಅಂತ. ಅವು ಸಂಬಂಧದ ಉಲಾಯ ಬರ್ಪುಂಡತ ಅಂಚ. ಯಾನು ಪನ್ಪೆ ಖಂಡನೆ ಬಿಡಿದಿ ಪಂಡ ಒಂಜಿ ಪನ್ಪೇರತ ಕಾಯ ವಾಚ ಮನಸೆ ಪಂಡ 7 ಜನ್ಮದ ಒಂಜಿ ಸಂಬಂಧ ಪಂಡ ಹಿರಿಯರ್ನ ಎದುರುಡು, ಸಮಸ್ತ ಬಂಧುಲನ ಎದುರುಡು ಒಂಜಿ ಕೈ ಕೈ ಕೈಡ್ ಪತ್ತದು ನಿನ್ನಡೆ ಎಂಕ್ ನಂಬಿಕೆ ಉಂಡು, ನಿನ್ನನಿ ಯಾನು ತೂಪೆ ಪಂಡದು ಆ ಖಂಡನೆ ಪನ್ಪೆ. ಅಂಚೆನೆ ಆ ಬುಡೆದಿಲ ಪನ್ಪುಲು ನಿನ್ನನಿ ಯಾನು ನಂಬುವೆ, ನಿನ್ನ ಅರ್ಧಾಂಗಿ ಆದು ಉಪ್ಪುವೆ. ಅಂಚೆ ಪೂರ ಬಟ್ಟೆನಕುಲು ಪೂರ ಮಂತ್ರ ಮಲ್ಪೆರತ್ತ, ಅವು ಪೂರ ಮಂತ್ರ ಪೂರ ಗೊತ್ತಿಜ್ಜಿ ಎಂಕ್. ಅಂಡ ಯಾನು ಪನ್ಪುನಿ ಅಂಚ ಒಟ್ಟುಗು ಉಪ್ಪುನ ಒಂಜಿ ಪ್ರತಿಜ್ಞೆ ಪ್ರತಿಜ್ಞೆ ಮಲ್ಪುವೆರು ಖಂಡನೆ ಬುಡೇದಿ. ಆಯ್ತಾ ಅರ್ಥ? ಖಂಡನೆ ಬುಡೇದಿ ವಿಶ್ವಾಸ ಒಪ್ಪೋಡು ಪಂಡದ್ದು, ನಂಬಿಕೆ ಒಪ್ಪೋಡು ಪಂಡದ್ದು. ಐಟ್ ಸಂಶಯ ಪನ್ಪಿನ ಬರ್ಪುಜಿ. ಸಂಶಯ ಇತ್ತಂಡ ನಂಬಿಕೆ ಇಜ್ಜಿ, ವಿಶ್ವಾಸ ಇಜ್ಜಿ, ಆ ದಾಂಪತ್ಯ ಜೀವನ ಸರಿಕಟ್ಟಿಡು ಅವು ನಡಪುಜಿ. ಒಂಜಿ ದಾಂಪತ್ಯ ಜೀವನ ಪಂಡ ರಡ್ಡ್ ಕಾರು ಇತ್ತಿನ ಲೆಕ್ಕ. ಪಂಡ ಒಂಜಿ ಕಾರು ದುಂಬು ಪೋಪುಂಡು, ಆಯ್ತು ಒಂಜಿ ಪಿರ ಪೋಪುಂಡು, ದುಂಬು ಪೋಪುಂಡು ಪಿರ ಪೋಪುಂಡು. ಪಂಡ ಸರಿ ಸಮೋಡು ಸರಿ ಸಮೋಡು ಸರಿ ಸಮೋಡು, ಕಷ್ಟ ಆವಡು ಸುಖ ಆವಡು ಅವು ಒಟ್ಟುಗು ಪೋಪಿನ ಒಂಜಿ ಸಂಬಂಧ ದಾಂಪತ್ಯ ಜೀವನ. ಕಷ್ಟ ಬರ್ಪುಂಡು ಅದಾಗ ಬುಡೇದಿ ಬುಡ್ದು ಪೋಪಲ, ಅತ ಕಣ್ಣನೆ ಬುಡ್ದು ಪೋಪೆರ ಹೆಚ್ಚು ಬುಡ್ದು ಪೋರೆ ಬಲ್ಲಿ ಅಂತ. ಅಕಲು ಆ ಕಷ್ಟೊಡ್ಡುಲ ಆ ಸುಖೋನು ನಾಡೋಡು. ಒರಿಯಗ್ ಕಷ್ಟ ಬತ್ತಣ್ಣು ಪಂಡದು ಆಯನ ಬುಡ್ದು ಪೋಪುನಿ ಆಯನ ಅವಹೇಳನ ಮಲ್ಪುನು ಆಯನ ತಿರಸ್ಕಾರ ಮಲ್ಪುನು ಅದೇ ಎರಡು ದಾದೊಂಡಿತ್ತೆ ಪಂಡದು ಕಣ್ಣನೆ ಕೆಲವರು ಪನ್ಪೇರು ಪನ್ ಪನ್ ಪನ್ಪಿನಲ ಕೇಂದೆ ಯಾನು ಪ ಉಂಡು ಅಂಚಿನ ಪೂರ ದಾದೆ ಇರೆಗ್ ದಾಲೇಜಿ ಇರೆಡ ಇತ್ತೆ ಎಂಚಿನ ಇರೆಡ ಅಂಚ ಅಂಚ ಇಜ್ಜಿ ಕಂಡನೆ ಬುಡೇದಿ ಕಷ್ಟ ಆವಡು ಸುಖ ಆವಡು ಕಷ್ಟ ಬನ್ನಾಗ ಏಟ್ ಉಂಡು ಅವೇನೆ ಇತ್ತಿನೆಟ್ಟು ಅವೇನು ಸುಧಾರ್ತೊಂದು ಪೋಪುನಿ ಆ ಜೋಕುಲೇನು ತಾಂಕುನು ಮಲ್ಲ ಮಲ್ಪುನು ಅಂಚ ನಮ್ಮ ಹಿರಿಯರು ಮಲ್ದಿಜೇರ ಮಾತೆರೆಗ್ಲ ಸುಖನೇ ಇತ್ತಿಜೇತ ಮಾತು ಕೆಲವರಿಗೆ ಕಷ್ಟ ಇತ್ತುಂಡು ಸುಖ ಇತ್ತುಂಡು ಕೆಲವರು ಬಂಧುಲು ಸಾಯ ಮಲ್ಪೇರು ಬೊಕ್ಕೊರಿಯನ್ನು ತೂಪೇರು ಪತ್ತುವೇರು ಪಂಡ ಮಾತೆರಡ್ದು ಹೆಚ್ಚ ಮಾತೆರಡ್ದು ಹೆಚ್ಚ ಕಂಡನೆ ಬಿಡೇದಿನ ಸಂಬಂಧ ಅವು ಸರಿಸಮ ಇಜ್ಜಿಡ ಅವು ಮಸ್ತ್ ಬಂಗ ಆಪುಂಡು ಜೀವನನೇ ಒಂಜಿ ಅವು ನರಕ ಪನ್ಪೆರತ ನಿಕಲೆಗ್ ನಳ ದಮಯಂತಿನ ಕತೆ ಗೊತ್ತುಂಡತ ನಳೆಲ್ಲ ದಮಂತಿಲ ಬಾ ಆತ್ ಮೊಲ್ಲ ಸುಖ ಸಂಸಾರುಡು ಎತ್ತಿನಕುಲು ಆತ್ ಆಯ್ ರಾಜೆ ಪೊರ್ಲು ಕಂಠದ ಜವಣೆ ಅಂಚೆನೆ ಆಲು ರಾಣಿನ ರಾಜನ ಮಗಲು ಒರ್ತಿ ಪಂಡ ಬಾರಿ ಒಂಜಿ ಸುಖ ಸಂಪತ್ತುಡು ಇತ್ತಿನಾಲು ಆಲು ಸುಖನೇ ತಿಂತಿನಾಲ್ ಪನ್ಕ ಆಯ್ನ ಮದ್ಮೆ ಆಯ್ ಬೊಕ್ಕ ಮಸ್ತ್ ಕಷ್ಟ ಬತ್ತುಂಡು ಕಾಡುಡು ಪೋಯೇರು ಓಲೋಲು ಆಯೇರು ಬೊಕ್ಕ ಆಯ್ ಒಂಜಿ ಆಯನ ಸ್ವರೂಪನೇ ಪಂಡ ಕಳೆವುಂಡೆ ಪಂಡ ಆಯ್ ಒಂಜಿ ಒಂಜಿ ಗೂನು ಬೆನ್ನುದ ಪಂಡ ಗೂನು ಬೆನ್ನು ಗೊತ್ತುಂಡತ ಒಂದು ಇಂಚ ಇಂಚ ಪಂಡ ಆಯ್ ಕುರುಪೆ ಕುರುಪೆ ಆದ್ ಒಂಜಿ ಎರನ ಇಲ್ಲಾಡು ಒಂಜಿ ರಾಜನ ಋತುಪರ್ಣನ ಇಲ್ಲಾಡು ಆಯ್ ಒಂದು ಅಟಿಲು ಮಲ್ತೊಂದು ಇತ್ತೆ ಐಕೆ ಪನ್ಪಿಡತ್ತ ನಳ ಪಾಕ ಪಂಡ ಆಯಗೊಂಜ ಒಂಜಿ ಒಂದು ಇತ್ತುಂಡು ಪಂಡ ಆ ಕಷ್ಟೋಡುಲ್ಲ ಆಲು ಬುಡೇದಿ ಆಯನ ಪ್ರೀತಿ ಮಲ್ಪುನೇನು ಬುಡ್ತು ಜೋಲು ಅಂಚೆನೆ ಆಯ್ ಖಂಡನೆಲ್ಲ ಅಲ್ಲೇನು ಪ್ರೀತಿ ಮಲ್ಪುನ ಬುಡ್ತುಜೆ ಹಾಂ ಅವು ಬೋಡು ಅಂತ ಒರಿಯಗೊರಿಯಗು ತ್ಯಾಗ ಮಲ್ದಿರಕುಲು ಖಂಡನಾಗಿ ಬುಡೇದಿ ಬುಡೇದಿಗ ಖಂಡನೆ ತ್ಯಾಗ ಮಲ್ದಿರು ಅಂಚೆನೆ ಆ ಪ್ರೀತಿ ಹಿಡ್ದ ಹತ್ರ ಆ ಆ ಒಂದು ಬೊಕ್ಕ ಆ ಕಳೆದು ಪೋಯಿನ ಸಂಪತ್ತು ಅಕಲಿಗೆ ಕೂಡ ತಿಕ್ಕೊಂಡು ಕೂಡ ಕಷ್ಟ ಬತ್ತುಂಡಲ ಸುಖ ಬರ್ಪುಂಡು ಪಂಡದು ಐಟ್ ನಮಕ್ ಅರ್ಥ ಆಪುಂಡು. ಕೆಲವು ಮಾತ ಕತೆಕುಲು ಉಪ್ಪುಂಡತ ಅವು ಐಟ್ ನಮಕ್ ಬುದ್ಧಿ ಬುದ್ಧಿಲ ಬ ತಿಕ್ಕೊಂಡು ಅವನು ಪೂರ ಎಂಚಿನ ಪನ್ಪೆರ್ ಮಾತ ಕೆಲವೇರು ಕೇನುವೇರು ಬೊಕ್ಕ ಪನ್ಪೆರು ರಾಮಗ್ ಸೀತೆದಾದ ಅವಳು ಪಂಡದು ರಾಮಾಯಣ ಪೂರ ಕೇಂದದು ರಾಮಗ್ ಸೀತೆದಾದ ಅವಳು ಪಂಡದು ಪಂಡ ಕೆಲವು ಇಂಚಿನ ನೀತಿ ಕಥೆಲು ಪೂರ ಉಂಡು. ಇತ್ತೆ ರಾಮ ರಾಮನೊಟ್ಟಿಗೆ ಆ ಕಷ್ಟೊಡ್ಲುಲ್ಲ 14 ವರ್ಷ ಆ ಸೀತೆ ಆಯನೊಪ್ಪೆ ಪೋದು ಕಾಡುಡು ಕೊಲ್ದು ಆ ಆ ಬಂಗ ಬತ್ತದು ಆ ಏತ್ ಕಷ್ಟ ಬೈದೋಲು ಆಲು ಆಂಡಲ ಅಲ್ಲ ಆ ಪತಿವ್ರತ ಒಂಜಿ ಉಂದೇನು ಆಲು ದಿವೊಂದೋಲು ಆಲು ಪಂಡ ಆಲು ಮರ್ಯಾದೆ ಗಾತ್ರ ಏತ್ ಬಂಗ ಬೈ ಬೈ ಬೈದೋಲು ಆ ರಾಮಗ್ ಅಲ್ಲೆಡ ನಂಬಿಕೆ ಇತ್ತುಂಡು ಅಲ್ಲಿಗೆ ರಾಮಡ ನಂಬಿಕೆ ಇತ್ತುಂಡು ಆಯ್ ಬತ್ತದ ಎನ್ನ ಪತ್ತೊಂದು ಪೋಪೆ ಪಂಡದು ಪಂಡ ಅಂಚಿನ ನಂಬಿಕೆ ಪನ್ಪಿನಿ ನಂಬಿಕೆ ಬೊಕ ಇತ್ತೆ ಪನ್ಪೆ ಇತ್ತದ ಕಾಲೋಡು ಪನ್ಕ ಒಂದು ದುಂಬುದ ಕಾಲದ ಕತೆ ಪುರಾಣ ಪುರ ಆವಡ್ ಪಂಡ ಇತ್ತದ ಕಾಲದ ರಡ್ಡು ಜನ ಕೆಲಸ ಮಲ್ಪೇರು ರಡ್ಡು ಹೆಚ್ಚಾದ ಇತ್ತೆ ರಡ್ಡು ಜನ ಎಲ್ಲ ಕೆಲಸ ಮಲ್ಪೇರು ಕಣ್ಣನೆಲ್ಲ ಕೆಲಸ ಪೋಪೆ ಬುಡದಿಲ್ಲ ಕೆಲಸ ಪೋಪೇರು ಅಲ್ಪ ವಿಶ್ವಾಸ ಇಜ್ಜಿಡ ದಾಂಪತ್ಯ ಜೀವನ ಎಂಚ ನಡಪುಂಡು ಹಾಲು ಓಡಿ ಪೋಯಲು ದಾರ ಮಲ್ಪೋಲು ಹಾಂ ಖಂಡನೆಯನ್ನು ಬುಡೇದಿಯನ್ನು ಆರ್ಪಿದೆ ಪೂತಿರು ಆರ್ತ ಎರಡ ಪಾತಿರುವೆರ ಎಂಚಿನನ ಪಂಡ ಅವಂಜಿ ಸಂಶಯ ಅವು ಕೆಲವು ಸತಿ ಆ ಸಂಶಯ ಸೀಕ್ ಪನ್ಪಿರತ್ತ ಸೀಕೆ ಸಂಶಯ ಪನ್ಪಿನ ಒಂಜಿ ಸೀಕೆ ಅಂದ್ ಇಡೀ ದಿನ ಕೆಲವರಿಗೆ ಅವು ಮಸ್ತ್ ಜಾಸ್ತಿ ಉಪ್ಪುಂಡು ಅಂದ್ ಯಾನಿತ್ತೆ ಉಂದೆನು ಪರ ಪನ್ಪಿನಿ ದಾಯಿಗ್ ಪಂಡ ಒಂಜಿ ಸಂಬಂಧ ಪಂಡತ್ತೆ ಐಡ್ದು ಆ ಸಂಬಂಧಡ್ದು ನಮ ಐಟ್ ಸಂಶಯ ಇತ್ತುಂಡ ಏತ್ ಸಂಬಂಧ ಹಾಳಾಪುಂಡು ಐಟ್ ಹಾಳಾದ್ ಪೋಪುಂಡು. ಒಂಜಿ ಕುಟುಂಬನೇ ಪನ್ಕ ಒಂಜಿ ಕುಟುಂಬೋಡು ಒಂಜಿ ಕಣ್ಣನೆ ಬುಡೇದಿ ಉಪ್ಪೇರು ಕಣ್ಣನೆ ಬುಡೇದಿ ಉಪ್ಪೇರು ಐಟ್ ಒಂಜಿ ಸಂಶಯ ಪನ್ಪಿನ ಒಂಜಿ ಕೀಡೆ ಕ್ರಿಮಿ ಕ್ರಿಮಿ ಪನ್ಪೆರತ ಅವು ಕೀಡೆ ಬರ್ಪುಂಡು. ಹಾಂ ಆ ಸಂಶಯ ಅವು ಅವು ಪಸ್ತು ಅವು ಒಂಜಿ ರೋಗನೆ ಅವು ಸೀಕೆ ಬೊಕ ಅವು ಅಕಲನೇ ನಾಶ ಮಲ್ಪುನತ್ತಂದೆ ಬೇತೆ ಕಲಿನ ನಾಶ ಮಲ್ತದು ಪೋಪುಂಡು. ಐಕಾತ್ರ ಏ ಫಲ ಉಂಡತ ನಮ್ಮ ಒಂಜಿ ದಾಂಪತ್ಯ ಜೀವನಡು, ದಾಂಪತ್ಯ ಜೀವನಡೇ ಪಂಡದತ್ತು ನಮ್ಮ ಓರಿ ನಮ್ಮ ಸ್ನೇಹಿತರು ನಮಕೊಂಜಿ ಎಡ್ಡೆ ಎಡ್ಡೆ ಗೆಳತಿ ಪಂಡ ಪನ್ಪೆರತ ಪಂಡ ನಮ್ಮ ದೋಸ್ತಿ ಅಕುಲು ಉಪ್ಪುವೆರು ಅಕಲೆಡ ನಮ್ಮ ಎಡ್ಡೆಡುಪ್ಪು ಎಡ್ಡೆಡುಪ್ಪು ಏರ ಅಂಚಿನ ಪನ್ಪೆರು. ಅದಾಗ ಒಂಜಿ ಸಂಶಯ ಬರ್ಪುಂಡು, ಹಾಂ ಹಾಲು ಎಂಕ್ ದಾದ ಅಂಚ ಪಂಡೋಲು. ನಮಕ್ ಅಕಲೆಡ ನಂಬಿಕೆ ಇಜ್ಜಿಡ, ನಮಕ್ ಅಕಲ್ಡ ನಂಬಿಕೆ ಇಜ್ಜಿಡ ನಮ ಏರ್ ಪಂಡಿರತ ಅಕಲೇನು ನಂಬುವಡ ನಂಬಿಕೆ ಇಜ್ಜಿ ಪಂದ ಅರ್ಥ ಅಕಲ್ಡ. ಇದನ್ನಟ ಇಂಚಿನ ವಾ ದೋಸ್ತಿಯೋ ವಾ ಗೆಳತಿ ವಾ ಸ್ನೇಹಿತೆ ಐಕಾತ್ರ ಅದಾಗ ದಾದಪ್ಪ ನೋಡು ಅಲ್ಲಿ ಎನ್ನ ಎನ್ನ ಬೇತೆ ಒತ್ತದು ಎನ್ನ ದೋಸಿನ ವಿಷಯ ಪಂಡ ದಾದಪ್ಪ ನೋಡು ಎಂಕಾಲೇನ ಗೊತ್ತುಂಡು ಈ ಎಂಚಿನ ಪನ್ಪುನಿ ಅಡೆಗೆ ಕುರ್ತ್ ಕಟ್ ಬುಣ್ಣ ಉಂಡತ್ತ ಅಲ್ಲಿ ನನೊರ ಪನ್ಪು ಜೋರು ನಿಕಲ್ನ. ಅಂಚೆನೆ ಮಸ್ತ್ ಮಸ್ತ್ ಉಪ್ಪುಂಡು ಸಂಬಂಧದ ಉಲಾಯಲ ಉಪ್ಪುಂಡು ಎಲ್ಲ ಎಂಚಿನ ಪನ್ಪೇರು ಅವೇನು ನಂಬುನು ನಂಬುನು ನಂಬುನ ಮಲ್ಲ ತಪ್ಪು. ಕಣ್ಣಾರೆ ಕಂಡರೂ ಪರಾಂಬರಿಸಿ ನೋಡಬೇಕು ಒಂಜಿ ಕನ್ನಡಡು ಗಾದೆ ಉಂಡು. ಅಂಚೆನೆ ಅವೇ ಪಣ್ಣತ ಈ ದಾಂಪತ್ಯ ಜೀವನೋಡು ಯಾನ್ ಪನ್ಪೇತೆ ಪಂಡ ಯಾನು ಓಡಿ ಓಡಿ ಪೋಪೆ ಕೆಲವು ಸರ್ತಿ ನಿಕುಲ್ ಪತ್ ಪತ್ತದ ಉಂತಲೆ ನಾನು ಅಂದ್ ಒಂಜಿ ಒಂಜಿ ವಿಷಯ ಬತ್ತೊಂಡ ಒಕ್ಕ ಮಸ್ತ್ ವಿಷಯ ಪೋಪುಂಡು ಅವು ಮಲ್ಲೆಜ್ಜಿ ಇನಿ ವಿಷಯ ಆ ವಿಷಯ ಅವೇ ವಿಷಯ ಪೋಯಿನವ ಅಂದ್ ಅವೇ ಪಂಡ ಒಂಜಿ ವಿಶ್ವಾಸ ಬೋಡು. ಕಳನೆ ಒಂಜಿ ಒಂಜಿ ದಿನ ಪಾಪ ಬಸ್ ಲೇಟ್ ಆಂಡ್ ಇಜ್ಜಿಡ ಕಾರ್ಡ್ ಬನ್ನಾಗ ಅವು ಅಲ್ಪ ಒಂದು ಮುಂದು ಇತ್ತುಂಡು ಪಂಡ ಇಂಚಿನ ಜಾಮ್ ಆತುಂಡು ಅಂಚ ತಡ ಆಂಡ್ ಪನ್ಕ ಪಾಪ ಪತ್ತಿನ ಒಂದು ಪತ್ತದು ಈರ್ ಓಡೆ ಪೋತೀನಿ ಅಲ್ಪ ಇದ್ದಾರೆ ಅಂದ ಕಂಡ ದಾದ ಅಡಿಗೆ ಲಡಾಯಿ ಮಲ್ಪುನ ಅತ್ತು ಪಾಪ ಎರಿ ಬಲೆ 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 ಉಲಾಯ್ ಬಲೆ ಎರೆಗ್ ನೀರು ಇದಾದ ಬೋಡು ಅಂಚ ಉಂಡು ಪಂಡ ಒಂಜಿ ಮೋಕೆಡು ನಮ್ಮ ಏಪಲ ಎಂಚಿನ ಇತ್ತುಂಡಲ ಅಂಚಿನ ಒಂಜಿ ಸಂಶಯ ಉಂಡು ಪನ್ಕ ಉಂಡು ಪನ್ಕ. ಅದಾಗ ಒಂಜಿ ಐಕ್ ಒಂಜಿ ಸಮಯ ತೂದು ಅವು ಪಾತಿರೋಡು ಒಟ್ರಾಶಿ ಗರುವೋಡು ಪಾತಿರ್ನತ್ತವು ಹಾಂ ಅಂತ ಗರುವೋಡು ಪಾತಿರ್ನತ್ತ ಸಮಯ ತೂದು ಅಂದೇ ತಮಾಷೆಡು ಪಾತಿರ್ಲೇನಿಕ ಅಂದೇ ಇದಾನೆ ತಡ ಪಂಡ ಒಂಜಿ ಒಂದೇಟು ಅಂಡ ಸಂಶಯ ಅವು ಇತ್ತಂಡ ಉಂಡ ತವಕ್ಕ ಬಂಗಾವಣು ಅವು ಅವಕ್ಕ ಇಂಚಿನ ಪನ್ಪೇರತ್ತ ಹಾಂ ಆರು ಪಿದಾಯಿ ಪೋಯರು ಆರು ಓಡಿ ಪೋಯರು ಅಂಚೆನೆ ಕಂಡನೆಲ್ಲ ಅವು ಪರೆ ಬಲ್ಲಿ ಅವು ನಮ್ಮ ಒಂಜಿ ಮಲ್ಲ ಒಂಜಿ ಕ್ಷೀಣತನ ಪಂಡ ನಮ್ಮ ಜೀವೋಡು ಒರಿಯನ ಮನುಷ್ಯನ ಮನುಷ್ಯನ ಒಂಜಿ ಕ್ಷೀಣತನ ಪಂಡ ಇಂಚಿನ ಐಕ್ ಒಂಜಿ ಶಬ್ದ ತುಳುಟು ಪಂಡ ಮರಣಿ ಒಂಜಿ ಕಮೆಂಟೆಡ್ ಎಂಕ್ ಬರೆಯತ್ತೀನಿ ಒರ್ತಿ ಈರು ತುಳು ಕಟ್ಟು ಕಟ್ಟದು ಇರೆಗ್ ತುಳು ಕನ್ನಡ ಬರ್ಪುಂಡೆ ಬೊಕ್ಕ ಇರು ತುಳು ಕಟ್ಟು ಕಟ್ಟದು ಬರೆ ಪನ್ಪಿನಿ ದಾಯಗ್ ಪಂಡದು ಯಾನ ತುಳು ಪಂಡ ಯಾನಿತ್ತೆ ಇತ್ತೆ ಉಂದು ವಿಷಯ ಯಾನ್ ದುಂಬಾದಾದ ಆಲೋಚನೆ ಮಲ್ದಿಜಿ ಯಾನ್ ಬರ್ಪೆ ಮುಲ್ಪ ಕುಲ್ವೆ ಯಾನ್ ಒಂಜಿ ಇಂಚ ಇನ್ವೆ ಹಾಂ ಇನಿ ಉಂದೆದ ವಿಷಯ ಪಾತೆರ್ಗ ಪಂಡದ ಯಾನ್ ಪಾತೆರೊಂದು ಪೋಪೆ. ಅದಾಗ ಎಂಕ್ ಕೆಲವು ಸರ್ತಿ ಅವು ಶಬ್ದ ಉಂಡತ ಅವು ಶಬ್ದ ಎಂಕ್ ತುಳುಟೆ ಪನೋಡು ಎಂಕ್ ಇಂಗ್ಲೀಷ್ ಶಬ್ದ ಅಲ್ಪ ಒಂದು ಮಲ್ಪರೆ ಬಲ್ಲಿ ಅಳವಡಿಸಾರೆ ಇಜ್ಜಿ ಎಂಕ್ ಐಕತ್ರ. ಅದಾಗ ಎಂಕ್ ಒಂಚೂರು ಯಾನ್ ಕಟ್ಟು ಕಟ್ಟು ಕಟ್ಟುಂಡು ಎಂಕದಲ್ಲ ಕಟ್ಟುಜಿ ಪಾತೆರ ಯಾನ್ ಬೇರೆ ಪನ್ಪುನಿ ನೀಕೊಂಜಿ ಏತ್ ಉಂದುಂಡುದೆ ಶಕ್ತಿ ಎಂಜಿನ ಪಾತೆರೊಂದು ಕೊನೆಗೆ ಸರ್ತಿ ಅರ್ಬಿದ ಉಲಾಂಚಿಟ್ಟು ಕುಲೊಂದು ಕೇಳುವೆರತ್ತ ಏತ ಪಾತೆರು ನೀಕೊಂಜಿ ಏತ್ ಶಕ್ತಿ ಉಂಡು ಪಂಡ ಬುಡಂದ ಪಾತೆರೊಂದು ಪೋಪೆದ ಎಂಕ್ ಖುಷಿ ಆಪುಂಡು ನಿಕಲ್ಡ ಪಾತೆರೆಲ್ಲ ಖುಷಿ ಆಪುಂಡು ಪಂಡ ಯಾನ್ ಪನ್ಪೆ ನಿಕುಲು ಪಂಡ ಎಂಕ್ ಎಂಕ್ ಎಂಚ ಆತುಂಡು ಎಂಕು ಎಂಕ್ ನಿಕುಲು ಎನ್ನಕುಲು ಪಂಡದ ಆತುಂಡು ಅಂಚ ಇತ್ತೆ ಕೆಲವೇರು ಕಮೆಂಟ್ ಪಾಡು ಖುಷಿ ಆಪುಂಡು ಅಂದಂತ ಕೆಲವೇರು ಬರೆಪೇರು ಪಂಡ ಇರ್ ತುಳುಟು ಎಡ್ಡೆ ಪಾತೆರು ಬಾರು ಪಕ್ಕ ಕೆಲವೇರು ಒಂದುಲ ಪಾತೆ ಪನ್ಪೇರು ಅಂಚತ್ತ ಇಂಚ ಪಂಡದು ಯಾವ ಅವಲ ಎಡ್ಡೆ ಎಡ್ಡೇನೆ ಪಂಡ ಯಾನ್ ಎಂಚಿನಲ ತಪ್ಪು ಒಂಜಿ ಉಂದಾಪುಂಡು ಅದಾಗ ಪನ್ಪೇರು ಹಾಂ ಇಂಚ ಮಲ್ಪುಲೆ ಇಂಚ ಮಲ್ಪುಲೆ ಅಂಚ ಬೊಕ್ಕ ಅವೇ ಅವೇನೆ ಯಾನ್ ಸರಿ ಮಲ್ತೊಂದು ಪೋಪೆ. ಆಯ್ಕೆ ಯಾನ್ ಎನ್ನೆ ಒಂದೊಂಜಿ ಮಹತ್ವದ ವಿಷಯ ಪಂಡ ಒಂಜಿ ಸಂಶಯ ಉಂಡತ ಒಂಜಿ ನಮ್ಮ ಜೀವನಡು ವಿಶ್ವಾಸ ಸಂಶಯ ನಂಬಿಕೆ ಅವು ಮೂಜಿ ಶಬ್ದಲು ಉಂಡತ ಅವು ಮಸ್ತ್ ಮಹತ್ವದ ವಿಷಯ. ಅವೇನು ಇತ್ತೆ ಇತ್ತೆದ ಜೋ ಯಾನ್ ಪನ್ಪುನಿ ಇತ್ತೆ ಮಲ್ಲಕುಲು ದುಂಬುದಕುಲು ದಾದೆಯೇ ದುಂಬುದಕುಲು ಅವೇನು ಪೂರ ಯಾನ್ ಯಾನ್ ಉನ್ನತ ಪನ್ಪುನಿ ಕೆಲವು ಈ ಗುತ್ತುದಕಲೆಗ್ ಪೂರ ಒಂಜೊಂಜಿ ಒಂಜೊಂಜಿ ಅತ್ತು ರಡ್ಡ್ ರಡ್ಡ್ ಅಲ್ಪ ಒಂದು ಇಲ್ಲಡೊಂಜಿ ಪೇಂಟೆಡೊಂಜಿ ಪೂರ ಇತ್ತುಂಡಿಗೆ ಅಂದಂದು ಅದಾಗ ಪೊಂಜೋಲು ಪೂರ ಎಂಚಿನ ಮಲ್ದೇರು ದಾಲ ಮಲ್ಜೆರ್ ಪಾಪ ಅಕುಲು ಅಕುಲು ಬಾಯ್ಲ ಬುಡ್ತುಜೆರ್ ಅಗಲೆ ಆತ್ ಆ ಕಷ್ಟೊನ್ಲ ಆ ಕಣ್ಣನೆಡ ನಂಬಿಕೆ ಉಂಡು ಆಯನ ಅಕಲೇನು ಒಂಜಿ ಒಂಜಿ ದೇವೆರ್ನ ಲೆಕ್ಕ ಪೂಜೆಲ ಮಲ್ದೇರು ಪಂಡ ಪಂಡ ಅಕಲೆಗ್ ಬೇತೆ ತಾದಿ ಆದಿಲ ಇತ್ತುಜಿ ಅವು ಬುಡ್ಲೆ ಇತ್ತೆ ಪೂರ ಕೆಲಸ ಪೋಪೆರ್ ಹಾಂ ಈ ಹತ್ರ ಯಾನೆ ಎಂಕ್ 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 ಯಾನೆ ಈ ಎನನ್ ಈ ತೂವೊಡ ಪಂಡದ ಅಂಚಿನ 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 ಕಾಲ ಬೈದುಂಡು ಅಂದಂದು ಅಂಚ ಅವು ಬೇತೆ ಪ್ರಶ್ನೆ. ಅವೇ ದುಂಬುದಕುಲು ಸಹಿಸೊಂದೆರ್ ಆಂಡಲ ಇತ್ತೆದ ಇತ್ತೆದ ನಮ್ಮ ನಮ್ಮ ನನ ಮದ್ಮೆ ಆಪಿನ ಕಲೆಗ್ ಎಲ್ಲೆಲ್ಯ ಜೋ ನಮ್ಮ ಜವಣೆರೆಗ್ ಜೋಕುಲೆಗ್ ಯಾನ್ ಪನ್ಪುನಿ ಪಂಡ ಒಂಜಿ ನಂಬಿಕೆ ಉಂಡತ ನಂಬಿಕೆ ದೀವೊನ್ಲೆ ನಿಕುಲು ಏರೆನ್ನ ಮದ್ಮೆ ಆಪೆರ್ಡ ಮೋಕೆಡ್ ಮದ್ಮೆ ಆಪಿನತ ಬೋಡುಂದು ಮದ್ಮೆ ಆಪಿನತ ಅಗಲೆಡ ಸಂಶಯ ಮಲ್ಪೊಡ್ಚಿ ಅವು ಕಂಚನೆ ಕಣ್ಣನೆಲ್ಲ ಪೊಣ್ಣಲೆ ಕಳ್ಳ ಅಗಲೆಗ್ ಪೊಣ್ಣುಲೆಗ್ ಒಂಜಿ ಅಕಲೆಗ್ ಅಕಲ್ನ ಒಂಜಿ ಉಂದು ಕೊರ್ಲೆ ಅಕಲ್ ಅಕಲ್ನ ಪೊಣ್ಣು ಪಂಡ ಒಂಜಿ ಕೀಳು ಪನ್ಪಿನ ಭಾವನೆ ಅವನಿ ದೀವೊನೊಡ್ಚಿ ಪೊಣ್ಣು ದಾಲ ಕೀಳಾತ್ ಪಣ್ಣು ಪೊಣ್ಣು ದುಂಬುಡ್ದುಂಚಿಲ ಪೊಣ್ಣಗ್ ಎಂಗಲ್ನ ದೇವೆರ್ ದುರ್ಗಾ ಪರಮೇಶ್ವರಿ ಪೊಣ್ಣು ಅಂದ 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 ಅಂದ್ ಅವೇ ಅಂಚ ಎಂಕ್ ಪಂಡ ಆ ಪೊಣ್ಣಗ್ ಏತ್ ಶಕ್ತಿ ಉಂಡು ಆ ಪೊಣ್ಣು ಪಂಡ ಆ ಜೋ ಜೋ ಮದ್ಮೆ ಆಯಿ ಬೊಕ್ಕ ಬುಡೆದಿಯಾದ್ ಸಾಮರಸ್ಯ ಜೀವನ ನಡೆಸ ನಡೆಪಾವಲು ಬೊಕ್ಕ ಜೋಕುಲೆನ್ ಪೆದ್ದುಲು ಜೋಕುಲೆನ್ ತಾಂಕೊಲು ಅಕಲೆನ್ ಮಲ್ಲ ಮಲ್ಪೋಲು ಅಕಲ್ನ ಅಮ್ಮ ಆಪುಂಡು ಅಜ್ಜಿ ಆಪುಂಡು ಅಂಚ ಪೂರ ಪಂಡ ಆ ಪೊಂಜೆಗ್ ಏತ್ ಶಕ್ತಿ ಉಂಡು ಅಂಚನೆ ಆಣುಲ ತಿರಸ್ಕಾರ ಮಲ್ಪರೆ ಬಲ್ಲಿ ಅಕುಲು ನಮ್ಮ ಇತ್ತೆ ನಮ್ಮ ಪನ್ಪ ಏಪಲ ಮಸ್ತ್ ಕೆಲವು ಸರ್ತಿ ಕೇನ್ವೆಲೆ ಯಾನ್ ತೂಪೆಲ ಮತ್ತು ಬರೆಪೆರ್ ಅಂದಂದು ಅಪ್ಪೆನೇ ಪುಗರುನು ದಾಯಿಗ್ ಅಮ್ಮೆನ್ ದಾಯಿಗ್ ಪನ್ಪುಜೆರ್ ಪಂಡ್ದ್ ಅಂದಂದು ಅಂದ್ ಅಮ್ಮೆಲ ಜೋಕುಲೆಗ್ ಅಕಲ್ನ ಉಂದೆಕ್ ಇತ್ತೆ ಪೋದು ಸಂಪಾದನೆ ಮಲ್ಪುವೆರ್ ಅಕುಲ್ಲ ಸಂಪಾದನೆ ಮಲ್ಪುವೆರ್ ಎರೆಗ್ ಬುಡೆದಿ ಜೋಕುಲೆಗ್ ಪಂಡುದು ಸಂಪಾದನೆ ಮಲ್ಪುನತ ಅಂದ್ ಅಕಲೆಗ್ ಅಕುಲ್ಲ ಮಲ್ಲ ಸಂಗತಿ ಅಂದಂದು ಆಂಡ ರಡ್ಡ್ ಜನಲ ಕಂಡನೆಲ ಬುಡೆದಿಲ ಒಂಜಿ ಇಲ್ಲಡ್ ಒಂಜಿ ಜೀವನಡು ಅಕುಲು ಸಮ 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 ಆದ್ ಕಾರಿನು ಒಟ್ಟೊಟ್ಟಿಗೆ ಪೋದು ಕೈ ಬೀಜೊಂದು ಪೋಲೆ ಮೋಕೆಡು ಒಪ್ಪೊಲೆ ವಿಶ್ವಾಸಡು ಒಪ್ಪೊಲೆ ನಂಬಿಕೆ ದೀವೊನ್ಲೆ ಪನ್ಪಿನಿ ಯಾನ್ ನಿಕುಲು ಕೇನುವರ್ ಇರು ಇರು ಈತ್ ಮಾತ ಪಾತೆರ್ವರತ ಅಂದಂದು ಯಾನ್ಲ ಎನ್ನ ಕಂಡನೆಲ್ಲ ಎಂಕುಲೆಗ್ ಎಂಕುಲು ಏಪ ಎಂಕುಲು 1972 ಎಂಕುಲೆಗ್ ಗುರ್ತ ಉಂಡು ಎಂಕುಲು ಶಾಲೆಗ್ ಪೋನಾಗ ಒಟ್ಟುಗು ಒಂಜೇ ಒಂಜೇ ಕ್ಲಾಸ್ಡ್ ಇತ್ತಿನಕುಲು ಪಂಡ ಆನಿಡ್ದು ಇನಿ ಮುಟ್ಟಲ ಇನಿ ಮುಟ್ಟಲ ಕೆಲವು ಸರ್ತಿ ಲಡಾಯಿಲ ಮಲ್ಪ ಅಂಚ ದಾಲ ಹೆಚ್ಚು ಹೆಚ್ಚಾದ ಲಡಾಯಿ ಮಲ್ಪ ಅಂಚತ್ತ ಲಡಾಯಿ ಪನ್ಪುನು ಪಂಡ ಆರೆಗ್ ಆರೆನ ಒಂದು ಬೋಡು ಎಂಕ್ ಎನ್ನ ಬೋಡು ಅಂಚತ್ತು ಎನನ್ ಉಂದು ಮಲ್ಪರೆ ಬಲ್ಲಿ ಏಪಲ ಪಂಡ ಎಂಕ್ ಅಂಚ ಪಂಡ ಮನಸ್ಸು ಇತ್ತಿನೇನು ಏನು ಪಂಡ್ದು ಬುಡ್ಪೆ ಅವು ಎನ್ನ ಒಂಚಿ ಒಂದು ದೂಮುಡ್ತಿಂಚಿಲ ಅಂಚನೆ ಎನ್ನ ಪಪ್ಪನ ಕಲ್ಡಂಚನೆ ಅಮ್ಮಡಲ ಆತೆ ಮಾತೆ ಎರಡಲ ಎನ್ನ ಮನಸ್ಸು ಇತ್ತುಂಡ ಎಂಕ್ ಒಂಜಿ ಆಯ್ಜಿ ಪಣ್ಕ ಇಂಚಿನಲ ಬೇಜಾರಾಡ್ ನಡವಳಿಕೆಡು ಇನಿ ಇಂಚಿನ ಪಂಡೇರು ಅಂಚಿನ ಆಂಡ ಅವು ದಾಯಿ ಪನ್ನಿ ಅಂಚದಾಯಿಗೆ ಅನ್ ದಾದ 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 ಆತ ಕಡಮೆ ಅಂಚ ಇಂಚ ಪಂಡ ಪಂಡ ಅವೇನು ಸರಿ ಮಲ್ತೊಂದು ಪೋಪ ಹಾಂ ಒಂಜಿ ಕೋಪ ಕೋಪ ಆಂಡ್ ಪನ್ಕ ಕೋಪ ಆಂಡ್ ಎಂಚಿನ ಎಕ್ಕಲ ಒಂಜಿ ಉಂದಾಂಡ್ ಕೋಪ ಆಂಡ್ ಯಾನ್ ಏನ್ ಪನ್ಪೆ ಎಂಕ್ ಗೊತ್ತಿಜ್ಜಿ ಆರ್ ಒಂಚೂರು ಮಸ್ತ್ ಬಾರಿ ಒಂಚೂರು ಉಂದತಾರು ಪಂಡ ಎಂಚಿನ ಅನ್ಪೆರ್ ದುಂಬು ಪೋದು ಅರೆಗ್ ಅವು ಕೆಲವರೆನ್ನ ಎಂಚಿನ ಅನ್ಪೆರ್ ಅತ್ತ ಅಹಂ ಒಪ್ಪುಂಡತ ಅಂಚ ಆಂಡ ಯಾನ್ ಅವೇನು ಸರಿ ಮಲ್ತೊಂದು ಬೊಕ್ಕ ಯಾನ್ ಒರ ಒರನೇ ಬೊಕ್ಕ ತೆಲ್ತುದು ನಾ ಒಂದು ಮಲ್ತೊಂದು ಅವೇನು ಸರಿ ಮಲ್ತೊಂದು ಪೋಡು ನಮ್ಮ ಅವೇ ಕರ್ತವ್ಯ ಕರ್ತವ್ಯಲ ಅವು ಒಂಜಿ ಪಂಡ ಯಾ ಕೆಲವು ಸರ್ತಿ ಕಾಣನೆ ಬುಡದಿಗ್ ಲಡಾಯಿ ಆಪುಂಡು ಪನ್ಕ ಲಡಾಯಿ ಆಪುಂಡು ಆಂಡ ಬುಡ್ದೆ ಪೋಪಿನ ಅಂದ್ ಇಜ್ಜತ ಇಜ್ಜಿ ಅವೇ. ಅಂಚ ಅವೇ ಇತ್ತೆ ಪೂರ ಈ ದಾಂಪತ್ಯ ಜೀವನ ಪಂಡ ಒಂಜಿ ಉಂದ ಉಂದತ್ ಪಂಡ ಈ ಒಂದು ಪೂರ ವಿಚ್ಛೇದನ ಪನ್ಪೆರತ ದಾಂಪತ್ಯ ವಿಚ್ಛೇದನ ಆಪುಂಡು ಪಂಡ ಇಂಗ್ಲೀಷಿಡ್ ಪನ್ಪೆರಿಯ ಡೈವೋರ್ಸ್ ಆಪುಂಡು ಪಂಡ ಅವು ದಾಯೆಗ್ ಹೆಚ್ಚಿಗೆ ಆಪುಂಡು ದಾಯೆ ಪಂಡ ನಮಕ್ ಸ್ವಾವಲಂಬನೆ ಹೆಚ್ಚಾಂಡ್ ಸ್ವಾವಲಂಬನೆ ಹೆಚ್ಚಾಂಡ್ ಅವಲಂಬನೆ ಕಡಮೆ ಆಂಡ್ ದುಂಬು ಪೂರ ಅವಲಂಬನೆ ಆದಿತ್ ಪಂಡ ಒರಿಯಾಗ ಒರಿ ಇತ್ತೆ ಅಕುಲು ಪೊಂಜೊ ಇಲ್ಲಡೆ ಇತ್ತೇರು ಅಕುಲು ಕಂಡನನೇ ಅವಲಂಬಿಸಾದ್ ಇತ್ತೇರು ಇತ್ತೆ ಪೊಣ್ಣುಲ್ಲ ಕೆಲಸ ಪೋಪೆರು ಅಕುಲ್ಲ ಮಲ್ಲ ಮಲ್ಲ ಉಂದೆಟ್ ಉಪ್ಪುವೆರು ಸ್ಥಾನಡ್ ಉಪ್ಪುವೆರು ಕೆಲವು ಸರ್ತಿ ಪೊಣ್ಣು ಅಂಜೋಲೆಡ್ದ್ ಹೆಚ್ಚ ಪೊಣ್ಣುಲೆ ಮಲ್ಲ ಮಲ್ಲ ಸ್ಥಾನಡ್ ಉಪ್ಪುವೆರು ಅಂಚ ಪೂರ ಅದಗ ಯಾನ್ ಇರೆಡ್ದ್ ಹೆಚ್ಚ ಪತ್ತ ಬರ್ಪೆ ಅಂಚ ಪತ್ತ ಇಜ್ಜಿ ಕಂಡನೆ ಬುಡೆದಿ ಪಂಡ ಅವು ಪೂರ ಸರಿ ಸಮ ಐಟ್ ದಾಲ ಹೆಚ್ಚಲ ಇಜ್ಜಿ ಒಂಜಿ ಅವೊಂಜಿ ತೂಕದ ಲೆಕ್ಕಗೆ ಇಂಚ ಇಂಚ ಮಿತ್ತ್ ಪೋಪುಂಡು ತಿರ್ತ್ ಪೋಪುಂಡು ಆಂಡ ಬೊಕ್ಕ ಸರಿ ಈ ತುಲಾಭಾರ ಮಲ್ಪುನಗ ತುಲೆಗೆ ಏತ್ ಸಕ್ಕರೆ ಪಾಡ್ನ ಜ ನರಮನಿ ಈ ಮುಲ್ಪ ಉಪ್ಪುಂಡು ಏಜಿಡ ಎಂಚಿನ ಸಕ್ಕರೆ ಅನ್ಪುಂಡು ತುಪ್ಪ ಉಂದು ನೆಯ್ಯಿ ಪಾಡ್ಪೆರ್ ಅವು ಮಲ್ಪೆರ್ ಉಂದು ಮಲ್ಪೆರ್ ಅರಿ ಪಾಡ್ವೆರ್ ಪಂಡ ಅವು ಸಮ ಸಮ ಆವಡ್ ಅಂಚೆನೆ ನಮ್ಮ ದಾಂಪತ್ಯ ಜೀವನಲ ದಾಂಪತ್ಯ ಜೀವನೊಡು ಉಪ್ಪುನ ಕಂಡನೆ ಬುಡೆದಿ ಒಂಜಿ ಉಂದೆಟ್ ತೂಕಡು ಅಂಚೆನೆ ಪೋವೊಡು ಪೊರ್ಲುಡು ಪಂಡ ನಡಪಾವೊಂದು ಪೋವೊಡು ಜೀವನನು ಆ ಏಪ ದಾಂಪತ್ಯ ಜೀವನ ಸರಿ ಉಪ್ಪುಂಡು ಅದಾಗ ನಮ್ಮ ಕುಟುಂಬದ ಕಲ್ಡ ನಮ್ಮ ಪರಿಸರದ ಕಲ್ಡ ನಮ್ಮ ಸಂಬಂಧಲ ಆತಿ ಪೊರ್ಲುಡು ಉಪ್ಪುಂಡು ಅಂದ್ ಐಕೆ ಪನ್ಪುನಿ ನಂಬಿಕೆ ಬೋಡು ಸಂಶಯ ಒಪ್ಪರೆ ಬಲ್ಲಿ ಸಂಶಯ ಪಂಡಂಗ ಒಂಜಿ ಒಂಜಿ ರೋಗನೆ ಅಂದಂದು ರೋಗ ಹ್ಞೂ ಹ್ಞೂ ಅಂದ್ ಅವು ಒಪ್ಪರೆ ಬಲ್ಲಿ ಹೆಚ್ಚು ಪಂಡ ಬೇತೆ ಗೊತ್ತುಜ್ಜಿ ಎಂಕ್ ಆಂಡ ಅವು ನಮ್ಮ ಕಣ್ಣನೆ ಬುಡೆದಿನ ಸಂಬಂಧಡ್ ಅವು ಸಂಶಯ ಇತ್ತುಂಡ ಅವು ದುಂಬು ಪೋಪುಜಿ. ಕೆಲವೆರ್ ಉಪ್ಪುವೆರ್ ಪಂಡ ಎಂಚಲ ನಡ್ತೊಂದು ಪೋಪುಂಡು ಪಂಡುದು ಆಂಡಲ ಆಂಡಲ ಅವು ಒಂಜಿ ಉಪ್ಪರೆ ಬಲ್ಲಿ ಜೋಕ್ಲೆಗ್ ಪನ್ಪುನಿ ಯಾನ್ ಉಂದು ನನದ ಜೋಕ್ಲೆಗ್ ನಮ್ಮ ತುಳುನಾಡುದ ನಮ್ಮ ಅಂಡ ನಮ್ಮ ನನದ ಜನಾಂಗ ಅಂದ್ ಐಕೆ ಪನ್ಪುನಿ ಒಂಜಿ ಕೆಲ ದುಂಬುದಕುಲು ಪೂರ ಬುದ್ಧಿ ಬನೊಂದಿತ್ತೆರ್ ಎಲ್ಯ ಕಲೆಗ್ ಜವಣೆರೆಗ್ ನಮ್ಮ ಇಲ್ಲಡ್ ನಮ್ಮ ಅಜ್ಜಿನಕುಲು ಅಮ್ಮನಕುಲು ಮರಣೆ ನಿಕಲೆಗ್ ಕತೆಡ್ ಪಂಡಿತ್ತೆತ್ತ ಯಾನ್ ಎನ್ನ ಅಮ್ಮ ಪೊಣ್ಣು ಜೋಕ್ಲೆಗ್ ಪೂರ ಮಲ್ಲ ಪಂಡ ಉಂದು ಮದಿಮೆ ಆವರೆ ಆವಂದಿನ ದುಂಬು ಅಕಲೆಗ್ ಇಂಚ ಇಂಚ ಪಂಡ ಅವೇ ಪಂಡುದು ಕೊರ್ಪುನಿ ಪಂಡ ಯಾನ್ ದಾಲ ಆತ್ಮಲ ಅನುಭವದಾಲ ಅತ್ ಉಂದೆನ್ ಪೂರ ಪನರೆ ಆಂಡ ಎಂಕ್ ಒಂಜಿ ಆ ವಿಷಯಡ್ ಪಂಡ ಈ ಪಂಡ ನಂಬಿಕೆ ವಿಶ್ವಾಸ ಅವು ಬೋಡು. ಅವೇನು ದುಂಬು ಪತ್ತೊಂದು ಪೋಡು ಏಪಲ ನಮಕ್ ನಂಬಿಕೆ ಇಜ್ಜಿಡ ವಿಶ್ವಾಸ ಇಜ್ಜಿಡ ಆ ಏರ್ಡಲ ಒಂಜಿ ಸಂಬಂಧ ಅವು ಅವು ದುಂಬು ಪೋಪುಜಿ ಅವು ದುಂಬು ಪೋಡು ನಮಕ್. ಯಾನ್ ಇನಿಕಿ ಅವತ ಬೊಕ್ಕ ಯಾನೊಂಜಿ ಪನ್ಪೆ ನಿಕಲೆಗ್ ಉಂದೆ ತೋಟ ಪನ್ಕ ಎಂಕ್ ಮಸ್ತ್ ಜನ ಉಂದು ಉಂದೆಟ್ ಕಮೆಂಟ್ ಪಾಡುವೆರ್ ನನ್ನಲ ಒಂಜಿ ಒಂಜಿ ಸಾವಿರ ಸಬ್ಸ್ಕ್ರೈಬರ್ಗ್ ನನ ಒಂತೆ ಒಂತೆ ಒಂಜಿ ನಲ್ಪ ನಲ್ಪ ಅಂದಂದು ನಲ್ಪ ಸಬ್ಸ್ಕ್ರೈಬರ್ ಬೋಡು ಅಂದ್ ಅದಾಗ ಯಾನ್ ನಿಕಲೆಗ್ ಇಡ್ಲ ಪಂಡ ಎಂಕ್ ಏತ್ ಖುಷಿ ಆಪುಂಡು ಏತ್ ಖುಷಿ ಆವು ಪಂಡ ಎಂಕ್ ಎನ್ನನ್ ಏತ್ ಪ್ರೋತ್ಸಾಹ ಮಲ್ತೆರ್ ಎನ್ನ ಕತೆ ಕೇಂಡುದು ಅಟಿಲ್ ಕೇಂಡುದು ಯಾನೊಂಜಿ ಪನ್ಪೆ ಯಾನ್ ಅಟಿಲ್ ಜರ್ಮನಿಡ್ ಮಲ್ಪುನು ಬೊಕ ಕೆಲವೆರ್ ಪನ್ಪೆರ್ ಕಮೆಂಟೆಡ್ ನಿಕ್ ಏರ್ ಅವು ಮಲ್ಪುಲೆ ಉಂದು ಮಲ್ಪುಲೆ ಎಂಕ್ ಅವು ಅವು ಸಂಗತಿ ತಿಕ್ಕಂಡ ಯಾನ್ ಮಲ್ಪುವೆ ಅವು ಏರ್ ಮರಣಿ ಹೇಮಾ ಹೇಮಾಶಿಕು ಏರ್ ಪಂತರ್ ಪಂಡ ಎಂಕ್ ಉಂದು ಎಂತ ಕರ್ಕುಂಬುಡದ ಹಲ್ವ ಮಲ್ಪುಲೆ ಪಂಡುದು ಅಂದ್ ಕರ್ಕುಂಬುಡ ತಿಕ್ಕಂಡ ಯಾನ್ ಹಲ್ವ ಮಲ್ಪುವೆ ಅಂದ್ ಯಾನ್ ಒಂಚೂರು ತೀಪೆಡ್ ಒಂಚೂರು ಪಿರ ತೀಪೆ ಮಲ್ಪುನೆಟ್ ಯಾನ್ ಪನ್ಪೆ ಸುರುಟೆ ಪನ್ಪೆ ಪಂಡ ಎಂಕ್ ತೀಪೆ ಖುಷಿಲಾತ್ ಆತ್ ಅವ್ವೆ ಪಂಡ ಪಾಯಸ ಪಾಯಸ ಮಲ್ಪೆ ಯಾನ್ ಪಾಯಸ ಬೊಕ ಒಂಜಿ ಎಲ್ಯ ಎಲ್ಯ ಒಂಜಿ ಸಂಗತಿ ತೀಪೆದ ಮಲ್ಪೆ ಅಂಚ ದಾಲ ಇಜ್ಜಿ ಕಲ್ತುದುಲ ಮಲ್ಪೊಲಿ ಅಂಚ ದಾಲ ಇಜ್ಜಿ ಬೊಕ್ಕ ಯಾನ್ ಒಂಜಿ ಪನ್ಪೆ ನನಲ ನಿಕಲಿಗೆ ಯಾನ್ ಮಾತೆರೆಗ್ಲ ಪನ್ಪುನಿ ಯಾನ್ ಇತ್ತೆ ಬೇತೆ ಕಲ್ನ ಯಾನ್ ಎಲ್ಯ ಎಲ್ಯ ಉಂದು ಪಂಡ ಯೂಟ್ಯೂಬ್ಲ ಉಂದು ಸಬ್ಸ್ಕ್ರೈಬ್ಲ ಮಲ್ದೆ ಅಕುಲ್ಲ ಎಂಕ್ ಕಮೆಂಟ್ ಪಾಡುವೆರ್ ಪಂಡ ಯಾನ್ ಒಂಜಿ ಸಂಗತಿ ಯಾನ್ ಒರಿಯನೇನು ತೂದು ಯಾನ್ ಮಲ್ಪುಜಿ ಮಲ್ಪರ್ಲ ಬಲ್ಲಿ ದಾಯೆ ಪಂಡ ಪಾಪ ಅಕುಲು ಏತ್ ಬಂಗ ಬಂಗೋಡು ಮಲ್ತದು ಏತ್ ಬಂಗ ಬಂಗ ಉಡುಪೇರು ಅಕುಲು ಅವೇನು ಮಲ್ಪರೆ ಇತ್ತೆ ಎಂಕ್ ಗೊತ್ತಾಪುಜ ಎಂಕ್ ಏತ್ ಬಂಗ ಉಂಡು ಪಂಡದು ಅಂಚೆನೆ ಅಕುಲ್ಲ ಬಂಗ ಬುಡ್ಪೆರ್ ಅವೇನು ತೂದು ಒಕ್ಕೊರಿ ಅವೇನು you ಉಂದೇಟ್ ಪಾಡುನು ಪಂಡ ಯಾನ್ ಮಲ್ದಿನಿ ಪಂಡದು ಪನ್ಲೆ ಇತ್ತೆ ಯಾನ್ ಎಂಕೊಂಜಿ ಎಂಚಿನ ಒಂಜಿ ಮಲ್ಪರೆ ಉಂಡು ಅವೇನು ಯಾನ್ ಪನ್ಪೆ ಅವು ಅಕಲ್ನ ಪಂಡದು ಹಾಂ ಆಂಡ ಆನೆ ಮಲ್ತಿನ ಲೆಕ್ಕ ಒಂಜಿ ಮಲ್ತೊಂದು ಪೋದು ಅವು ದಾಯೆಗ್ ಪಾಪ ಅಕುಲ್ಲ ಬಂಗ ಬರ್ಪೆರ್ ಅಂಚ ಪನ್ಪುನಿ ಯಾನ್ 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 ಬೇತೆ ಕಲ್ನ ತೂದು ಮಲ್ಪುಜಿ ಇತ್ತೆ ತುಳುನಾಡು ಪೂರ ಅಟಿಲುಲ್ಲ ಅವು ಹಾಂ ಎನ್ನ ಯಾನ್ ಮಲ್ದಿನ ಅಂಚ ದಾಲ ಇಜ್ಜಿ ತುಳುನಾಡು ಅಟಿಲು ಒರಿಯನ ಒರಿಯನ ಪಂಡ ಮಾತೆರ್ಲ ಮಲ್ಪೆರ್ ಮಾತೆರ್ನ ಇಲ್ಲಾಡ್ಲ ತುಳುನಾಡು ತುಳುನಾಡದ ಅಟಿಲು ಮಲ್ಪಂದೆ ಬೊಕ ಏರ್ನ ಮಲ್ಪುನು ಹಾಂ ಅಂದ್ ಬೊಕ ಮಾತೆರ್ಲ ಪ್ರೋತ್ಸಾಹ ಕೊರಿನ ಕಲೆಗ್ ಯಾನ್ ಎನ್ನ ಒಂಜಿ ಪನ್ಪೆರತ ಎನ್ನ ಧನ್ಯವಾದ ಸೊಲ್ಮೆಲು ಅವೇ ದುಮ್ಮೆ ಹೆಂಗೆ ಸೊಲ್ಮೆಲು ಬಣ್ಣ ಇಂಜಿ ನನಗೆ ಗೊತ್ತಿಜ್ಜಿ ಇತ್ತೆ ಅವೆ ಯಾನ್ಲ ಸೊಲ್ಮೆಲು ಪನ್ಪೆ ಏರ ಬರಣಿ ಸೊಲ್ಮೆಲು ಬಣ್ಣ ಅಂಚ ಬಣ್ಣದ ಆದಿ ಬಣ್ಣದ ಅಂದು ಸೊಲ್ಮೆಲು ಬಣ್ಣ ನಮಸ್ಕಾರ ಅಂದಂದು ಅವೇ ನನೊರ ತಿಕ್ಕಗ ನಮ್ಮ ಅವೇ ಸಂಬಂಧ ವಿಶ್ವಾಸದಿಲೆ ನಂಬಿಕೆದಿಲೆ ಸಂಶಯ ಮಲ್ಪೊಡ್ಚಿ ನಿಕಲ್ನ ಭಾನುಮತಿ ಶೆಟ್ಟಿ ಜರ್ಮನಿ ಇಡ್ತು ಭಾನುಮತಿ ಶೆಟ್ಟೀಸ್ ಕಿಚನ್ ಇಡ್ತು ಭಾನುನ ಕತೆ ಆವು ನಿಕುಲು ಯಾನು ಪೋದು ಬರ್ಪೆ ನಿಕುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಭಾನುಮತಿ ಶೆಟ್ಟೀಸ್ ಕಿಚನ್ ಭಾನುನ ಅಟಿಲ್ ಜರ್ಮನಿಡ್ ಸಲ್ಮೇಲ್.